ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮುಂಬೈ ಅಂಧೇರಿ ಪೂರ್ವದ ಶೇರೆ ಪಂಜಾಬ್ ಸಮೀಪದ ಶ್ರೀ ದತ್ತ ಜಗದಂಬಾ ಮಂದಿರದಲ್ಲಿ ಜನವರಿ 27ರಿಂದ ಶ್ರೀ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಬ್ಯಾಪ್ಟಿಸ್ಟ್ ಪಾಡಿಯಲ್ಲಿ ನೆಲೆಸಿರುವ ತುಳು ಕನ್ನಡಿಗರ ಮುಂದಾಳತ್ವದಲ್ಲಿ ಸಾವಿರಾರು ಸಂಖ್ಯೆಯ ಭಕ್ತಾಭಿಮಾನಿಗಳ ಸಮ್ಮುಖದಲ್ಲಿ ಶ್ರೀನಿವಾಸ ಗೋವಿಂದ, ವೆಂಕಟರಮಣ ಗೋವಿಂದ ಎಂಬ ಮುಗಿಲು ಮುಟ್ಟುವ ನಾಮಸ್ಮರಣೆಯೊಂದಿಗೆ ಬಹು ವಿಜೃಂಭಣೆಯಿಂದ ನಡೆಯಿತು. ಈ ಕಲ್ಯಾಣೋತ್ಸವಕ್ಕಾಗಿ ವಿಶೇಷವಾಗಿ ಬೆಂಗಳೂರಿನಿಂದ ಆಹ್ವಾನಿಸಲ್ಪಟ್ಟಿದ್ದ ವೇದಮೂರ್ತಿ ಶ್ರೀ ಲಕ್ಷ್ಮೀಪತಿ ಗೋಪಾಲಾಚಾರ್ಯರವರ ನೇತೃತ್ವದಲ್ಲಿ ಸಹ ಪುರೋಹಿತ ವರ್ಗದವರ ಪೌರೋಹಿತ್ಯದಲ್ಲಿ ರೋಹಿತ್ ಮಹೇಶ್ ಶಾಂತಿಯವರ ಉಪಸ್ಥಿತಿಯಲ್ಲಿ ಶ್ರೀನಿವಾಸ ಪದ್ಮಾವತಿ ಕಲ್ಯಾಣೋತ್ಸವದ ವೇದಿಕೆಯಲ್ಲಿ ವಧೂವರರ ಪರವಾಗಿ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಸಮಿತಿಯ ಗೌರವಾಧ್ಯಕ್ಷ, ಕನ್ನಡಿಗ ಕಲಾವಿದರ ಪರಿಷತ್ತು ಮಹಾರಾಷ್ಟ್ರ ಇದರ ಅಧ್ಯಕ್ಷ ಡಾ ಸುರೇಂದ್ರ ಕುಮಾರ್ ಹೆಗ್ಡೆ ಮತ್ತು ವಿನೋದಿನಿ ಸುರೇಂದ್ರ ಕುಮಾರ್ ಹೆಗ್ಡೆ ದಂಪತಿ ಹಾಗೂ ಮಕ್ಕಳು ಮತ್ತು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಸಹಕಾರ ನೀಡಿದ ಹರೀಶ್ ಕೋಟ್ಯಾನ್ ಮತ್ತು ಪದ್ಮಾ ಹರೀಶ್ ಕೋಟ್ಯಾನ್ ದಂಪತಿ ಮಕ್ಕಳು ಹಾಗೂ ಪರಿವಾರದ ಸದಸ್ಯರು ಉಪಸ್ಥಿತರಿದ್ದರು. ಅಚ್ಚುಕಟ್ಟಾಗಿ ಜರುಗಿದ ಈ ವಿಶೇಷ ಪುಣ್ಯ ಕಾರ್ಯದಲ್ಲಿ ಸುಮಾರು 3 ಗಂಟೆಗಳ ಕಾಲ ಪುರೋಹಿತ ವರ್ಗದವರು ಬಹಳ ಸುಂದರವಾಗಿ ಶ್ರೀನಿವಾಸ ದೇವರ ಮಹಿಮೆ, ಕಲ್ಯಾಣೋತ್ಸವ ಹಿನ್ನೆಲೆ, ಮಂತ್ರಘೋಷ, ವಿವಿಧ ಧಾರ್ಮಿಕ ಪೂಜಾ ವಿಧಿವಿಧಾನಗಳನ್ನು ಪೂರೈಸಿ ಧಾರ್ಮಿಕ ಸಂದೇಶದೊಂದಿಗೆ ನೆರವೇರಿಸಿದರು. ಮಹೇಶ್ ಶಾಂತಿ ಹೆಜಮಾಡಿಯವರು ದೇವಸ್ಥಾನದ ಆಡಳಿತ ಸಮಿತಿ ಅಧ್ಯಕ್ಷ ದಯಾನಂದ ಅಂಚನ್ ಹಾಗೂ ಕಾರ್ಯದರ್ಶಿ ಯಶವಂತ್ ಅಮೀನ್ ರವರಿಗೆ ಶುಭ ಹಾರೈಸಿದರು. ಈ ಸಂದರ್ಭ ಬಂಟರ ಸಂಘ ಮುಂಬೈ ಇದರ ಪದಾಧಿಕಾರಿಗಳು, ಕಾರ್ಯಾಧ್ಯಕ್ಷರುಗಳು, ವಿವಿಧ ಕನ್ನಡ ಸಂಘದ ಪದಾಧಿಕಾರಿಗಳು, ಸದಸ್ಯರು, ರಾಜಕೀಯ ನೇತಾರರು, ಸ್ಥಳೀಯ ನಗರ ಸೇವಕರು, ಉದ್ಯಮಿಗಳು, ತುಳು ಕನ್ನಡಿಗರೆನ್ನದೆ ವಿವಿಧ ಜಾತಿ ಪಂಗಡದವರು ಉಪಸ್ಥಿತರಿದ್ದು ಶ್ರೀ ದೇವರ ಪ್ರಸಾದವನ್ನ ಪಡೆದರು. ಅಶೋಕ್ ಕುಮಾರ್ ಕೊಡ್ಯಾಡ್ಕ ಪರಿಕಲ್ಪನೆಯಂತೆ ಯಕ್ಷಗಾನದ ವೇಷಭೂಷಣದ ಜೊತೆಗೆ ಕೊಂಬು ವಾದ್ಯದೊಂದಿಗೆ ಶ್ರೀನಿವಾಸ ಮತ್ತು ಪದ್ಮಾವತಿ ದೇವರನ್ನ ಶೋಭಾಯಾತ್ರೆಯ ಮೂಲಕ ತರಲಾಯಿತು.
लक्ष्मीं जातवेदो महावः सूर्यां हिरण्मयीं लक्ष्मीं जातवेदो महावः राम प्रबोधं दत्ता जगदम्बा मंदिर की ओर से स्वागत करते हुए अभी अभी बहुत विजृंभ से शोभा यात्रा समाप्त हुई है। अभी हमारा पंडित लोगों का श्रीनिवास कल्याणोत्सव प्रारंभ हो रहा है। उसके उपरांत प्रसाद वितरण होगा। ये बहुत अनोखा मौका है। कल्याणोत्सव देखने के लिए तिरुपति जाना पड़ता है, लेकिन अंधेरी ईस्ट के ये बैप्टिस्ट वाड़ी का भक्तादियों को यहाँ पर श्रीनिवास कल्याणोत्सव देखने का अवसर मिल रहा है। ये अपना हमारा भाग्य है। सब लोग भक्तादि लोग ये शुभ अवसर का लाभ लेकर, भगवान का आशीर्वाद लेकर, प्रसाद लेके यहाँ पर प्रसाद की तरफ से हम लोग जो अन्न संतर्पण कर रहे हैं वो लेके जाने के लिए मंदिर की तरफ से हम लोग विनंती कर रहे हैं। ಈ ಎಂಕಲ್ನ ದೇವಸ್ಥಾನ 1953 ಬೈದಿನ ಒಂದು ದೇವಸ್ಥಾನ. ಎಂಕಲ್ನ ಹಿರಿಯರ ನಗುಲು ಮೂಲು ಆ ಸಮಯದಿಂಚಿ ಒಂಜಿ ಕುಕ್ಕುದ ಮರದ ಅಡಿಟ್ ಒಂದು ಕೊಡೆ ಪತ್ತದು ಮಲ್ತೊಂದಿತ್ತಿನ ಒಂದು ಪೂಜೆದ ಸ್ಥಾನ ಐಕ್ ಆನಿಡ್ದು ಇದ ಮುಟ್ಟ ಕಾರ್ಯಕ್ರಮಗಳು ಮೂಲು ಭಜನಾದಿಗಳು ಭಾರಿ ವಿಜೃಂಭಣೆ ನಡ್ತೊಂದು ಬರ್ತದೆ. ಇನಿಕ್ ಒಂದು ದೇವಸ್ಥಾನ ಇತ್ತಿನ ಇನಿಕ್ ಒಂಜಿ ಕ್ಷೇತ್ರ ದತ್ತ ಜಗದಂಬ ಕ್ಷೇತ್ರ ಪಂಡದು ಅಚ್ಪನೇ ವರ್ಷೋಡು ಶ್ರೀಮಾನ್ ಪೇಜಾವರ ಮಠದಾರ ಬತ್ತದು ಒಂದು ದೇವಸ್ಥಾನತ್ ಒಂದು ನನ್ನ ಮಿತ್ತಿಗೆ ಒಂದು ಮಲ್ಲ ಕ್ಷೇತ್ರ ಆವಡು ಕ್ಷೇತ್ರ ಬನ್ನಿ ಬೊಕ್ಕ ಐಡಿದ ಬೊಕ್ಕ ಎಂಕಲು ಒಂದಿನ ಕ್ಷೇತ್ರ ಬಂಡದು ಶ್ರೀ ದತ್ತ ಜಗದಂಬ ಕ್ಷೇತ್ರ ದೇವಸ್ಥಾನ ಕ್ಷೇತ್ರ ಬಂಡದ ಎಂಕಲು ಮಲ್ತಿರುಂದು ಆನೆ ಹಿಡಿದು ನಡ್ತೊಂದು ಬತ್ತಿನ ಪೂಜೆ ಪುರಸ್ಕಾರ 55ನೇ ವರ್ಷೋಡು 55ನೇ ವರ್ಷೋಡು ಎಂಕಲು ಶೋಭಾಯಾತ್ರೆ ಮಲ್ತ ಅವು ಭಾರಿ ಗೌಜಿಡಾಂಡು ಭಾರಿ ಗೌಜಿಡ ಒಂದಿತ್ತು ಲೆಕ್ಕನೆ ಈ ಸರ್ತಿ 55ನೇ ವರ್ಷೋಡು ಎಂಕುಲ್ ಪೂರ ಒಟ್ಟಾದ ಮೂಲು ಒಂಜಿ ಸಪ್ತದಿಯೋಡು ಬಂದಿದೆ ಎಂಕುಲ್ ಪೂರ ಒಟ್ಟು ಮಲ್ತ ಸಪ್ತದಿಯೋಡು ಪನ್ನೆಂಡ ಅಖಂಡ ಭಜನ ಸಪ್ತ 24x7 days ಡೇ ಆ್ಯಂಡ್ ನೈಟ್ ಊರ್ದ ಭಜನಾದಿ ಅಗಲೇನು ಪೂರ ಲೆತ್ತದು ಎಂಕುಲು ಸಪ್ತ ಮಲ್ತ ಸಪ್ತಲ ಎಂಕಲೆಗೆ ಎಂಕಲ್ನ ಗುರು ಹಿರಿಯರು ಅಪ್ಪೆ ಅವೇನು ಭಾರಿ ಅಡ್ಡ ರೀತಿ ನಡತಂಡು ಇದ ಮುಟ್ಟ ಇಂಚ ಸಪ್ತ ಒಲ್ಲ ಆತಜಿಗೆ ಪಂಡಿತ ಜನಕುಲ್ ಪೂರ ಪಂಡಿತ ಸುರು ಮಲ್ತಾರೆ ಐಡಡ್ ಬೊಕ್ಕ ಎಂಕಲ್ನ ಈ ಸರ್ತಿದ 55ನೇ ವರ್ಷದ ಎಂಕಲ್ನ ಪ್ರೋಗ್ರಾಮ್ದ ಒಟ್ಟುಡು ಅವೇನು ಸಪ್ತ ಮಲ್ತಿ ಬೊಕ್ಕ ಎಂಕುಲು ಕಲ್ಯಾಣೋತ್ಸವ ಪೂಜೆನು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಮಲ್ಪೊಡು ತುಂಬು ಎಂಕಲೆಗೆ ಭಾರಿ ಎಂಚ ಮಲ್ಪುನು ಬಂದ ಅಂದಾಜು ಆವಂದಿತ್ತು ಅಂಚ ಅಪ್ಪನ ಆಶೀರ್ವಾದ ಪೂಜೆ ಶ್ರೀನಿವಾಸೋತ್ಸವ ಈತು ಪೊರ್ಲುಡಾಂಡು ಇನಿಕಿ ಎಂಕಲೆಗೆ ದಿನಕ್ಕೂ ಕೆಲ ಫೋನ್ ಬರ್ಪುಂಡು ನಿಗಲ್ ಲೆಕ್ಕ ಮುಳು ಕಲ್ಯಾಣೋತ್ಸವ ಓಲ್ಲ ಆತುಜಿ ಆತ ನಿಗುಲು ಕಲ್ಯಾಣೋತ್ಸವ ಭಾರಿ ಎಡ್ಡೆಡು ನಿಗುಲು ಮಲ್ತಿದ್ದಾರೆ ಬಂಡದ್ದು ಒಂದು ಎಂಕಲ್ನ ಈ ಕ್ಷೇತ್ರದ ವಿಶೇಷ ಅಂಜನೆ ಎಂಕಲ್ನ ನೆಟ್ಟು ಭಾರಿ ಮಲ್ಲ ಕೈ ಪನ್ಯಾಂಡ ಎಂಕಲ್ನ ನೆಟ್ಟು ಎಂಕಲ್ನ ಸಹಾಯನ ಸಂಘಟಿಗೆ ರಾಂಚಿತಿ ಯಶವಂತರು ಎಂಕಲ್ನ ಕಾರ್ಯದರ್ಶಿ ಕೆಲಸನು ಎಡ್ಡ ರೀತಿಡು ಮಲ್ತಿದ್ದು ಜನಕುಲೇನು ಪೂರ ಒಟ್ಟು ಕೂಡ ಅದು ಮಲ್ಪುನ ಪೂರಾ ಶ್ರೇಯ ಅರೆಗೆ ಪೋಡು 10 ಗಂಟೆ ಮುಟ್ಟ ಪೂಜೆ ಹಾಕ್ಕೊಂಡು ಭಜನೆ ಪೂಜೆ ಆರತಿ ಪೂರ ನಮ್ಮ ಕುಲಿ ಪೂರ ಒಟ್ಟು ಸೇರಿದು
ಪೂಜೆ ಮಲ್ಪನು ಬೊಕ್ಕ ಪ್ರತಿ ಶಿವರಾತ್ರಿ ದಾನಿ ಅಖಂಡ ಭಜನೆ ಪನ್ನಗ ಆಜಿ ಗಂಟೆ ಹಿಡ್ದು ಕಾಂಡೆ ಬಯ್ಯಾಡ ಆಜಿ ಗಂಟೆ ಹಿಡ್ದು ಕಾಂಡೆ ಆಜಿ ಗಂಟೆ ಮುಟ್ಟ ಸೂರ್ಯ ಅಸ್ತಾಡು ಸೂರ್ಯ ಉದಯ ಮುಟ್ಟ ನೆಟ್ ಅಖಂಡ ಭಜನೆ ಶಿವರಾತ್ರಿ ನಡಪುಂಡು ಅಂಚನೆ ಅಧಿಕ ಮಾಸಗಳು ಒಂಜಿ ತಿಂಗಳ ಪೂಜೆ ಉಪ್ಪುಂಡು ಬೊಕ್ಕ ಶ್ರಾವಣ ಮಾಸಗಳ ಒಂಜಿ ತಿಂಗಳು ಕಂಟಿನ್ಯೂ ಪೂಜೆ ಉಪ್ಪುಂಡು ದಿನ ಡೈಲಿ ಭಜನೆ ಬೊಕ್ಕ ಪ್ರತಿ ಶನಿವಾರ ವಿಶೇಷ ಪೂಜೆ ಶನಿ ಪೂಜೆ ಸತ್ಯನಾರಾಯಣ ಪೂಜೆ ಅಶ್ಲೇಷ ಬಲಿ ರಂಗ ಪೂಜೆ ನೆಕ್ ಸಾವಿರಾರು ಜನಗಳು ಬರ್ಪೇರು ಬೊಕ್ಕ ಅನ್ನ ಸಂತರ್ಪಣೆ ಎಲ್ಲ ಉಪ್ಪುಂಡು ಅಂಚನೆ ಬೊಕ್ಕ ನವರಾತ್ರಿ ಪೂಜೆಲ್ಲ ನಟೆ ಅತಿ ವಿಜೃಂಭಣೆ ಪ್ರತಿದಿನ ಕಡಿಮೆ 1,000 ಜನಕ್ಕೂ ಬರ್ತದೆ ನಟೆ ಒಣಸ್ ಮಲ್ತದೆ ಪ್ರಸಾದಕ್ಕೆ ತಂದು ಪೋಪೇರು ಈತ ವಿಜೃಂಭಣೆ ನಟೆ ಆಪಣ ಬಂದಾಗ ಊರ್ದಕ್ಕೂ ಪೂರ ಒಟ್ಟ ಊರ್ದಕ್ಕೂ ಹತ್ತಂದೆ ಪಿದಾದಕ್ಕೂ ಬರ್ತದೆ ಮಸ್ತ್ ನಟೆ ಅಪ್ಪನ ಆಶೀರ್ವಾದ ಪಡೆದು ತಂದು ಪೋಪೇರು ಅಂಚನೆ ಬೊಕ್ಕ ವಾರ್ಷಿಕೋತ್ಸವ ಪ್ರತಿ ವರ್ಷ ಎಂಕುಲು ಎಕ್ಕ ಭಜನೆ ರೂಪೋಡು ಮಲ್ಪುವ ಅವಲ ಎಂಕುಲು ಬಯ್ಯಾಡ ಬನ್ನ ಅರ್ಧ ಬಯ್ಯಾಡ ಆಜಿ ಗಂಟೆ ಹಿಡ್ದು ಕಾಂಡೆ ಆಜಿ ಗಂಟೆ ಮುಟ್ಟ ನೆಟ್ಟೆ ಎಕ್ಕ ಭಜನೆ ಮಲ್ಪ ಎಂಕುಲು ಕೆಲವು ಮಂಡಲ ಪಿದಾದ ಮಂಡಲೆಲ್ಲ ಬರ್ಪುಂಡು ಅಂಚನೆ ಈ ಸರ್ತಿವನ್ನು ಅಖಂಡ ಭಜನೆ ಪಂಡ್ಯರು ಕೆಲ ಕಾರ್ಯದ ಪ್ರೆಸಿಡೆಂಟ್ ಆರು ಪಲ್ಲೆಕ್ಕನೆ ಒಂದು ಕಡಿಮೆಳ್ಳ ಅಶ್ವತ್ತೈನು ಮಂಡಲಿ ಪಿದ ಹಿಡ್ದು ಬೈದು ಐಟ್ಲ ರೆಡ್ ಮಂಡಲಿ ಊರುಡು ಬೈದು ನಮ್ಮ ಪೊಳಲ್ಲಿ ಹಿಡಿದು ಬತ್ತದು ದಿನಾನ ರಾತ್ರಿ ಪಡೆದ ನೆಟ್ಟೆ ಗೊತ್ತಾಂದಿತ್ತು ಯಾವ್ದು ಜನ ನೆಟ್ಟೆ ಸೇರಿದೇರು ಬತ್ತಿನ ಪ್ರತಿ ಬಿನ್ನೆರಿಗಿಲ್ಲ ನೆಟ್ಟೆ ಕಾಂಡೆ ಚಾ ನಾಸ್ತಾ ಮಧ್ಯಾಹ್ನದ ಒಣಸ್ಸು ಬಯ್ಯದ ಚಾ ನಾಸ್ತಾ ರಾತ್ರಿದ ಒಣಸ್ಸು ಕೂಡ ರಾತ್ರಿ 2 ಗಂಟೆ ಕೂಡ ಬೇತೆ ನಾಸ್ತಾ ಪೂರ ಇಂಚ ಕಂಟಿನ್ಯೂ ಏನಾಂಡಲ ಬತ್ತಿನ ಕಲೆಗೆ ಬಿನ್ನೇರಿನ ಕಲೆಗೆ ಇತ್ತೀಜಿ ಬಂಡದ ಆಲ ಇಜ್ಜಿ ಅಂಚನೆ ಮಂದಿರದುಲ್ಲ ಜನಕ್ಕಲ್ಲಿ ಇಂಚ ಬರೋದಿತ್ತೇರು ಕೆಲವು ಮಂಡಲಿ ಪೋತಿನಾಗಲು ಇಂಚ ಪನೋದಿತ್ತಾರೆ ಎಂಕಲೆ ಕುಡುಂಜಿ ಚಾನ್ಸ್ ಕೊರಲಿ ಆತು ವೈಬ್ರೇಷನ್ ನೆಟ್ಟೆ ಇತ್ತುಂಡು ಆ ಅಪ್ಪನ ಆಶೀರ್ವಾದೋಡು ಎಂಕಲ್ಲಿ ಪೋಡಿಗೆಲ್ಲ ಅವನಿತ್ತುಂಡು ಕಿ ಒಂದು ಸಪ್ತ ಎಂಕುಲು ದೀತ ಎಂಚ ನಡಪುಂಡು ಹಣ್ಣು ಎಂಕುಲು ಎನ್ನಿದೆ ನಡೆದು ಹೆಚ್ಚು ವಿಜೃಂಭಣೆ ಆ ಅಪ್ಪ ಎಂಕೆಲ್ಲ ಕೈಟಡು ಮಲ್ಪ ಅದು ಗೆತ್ತೊಂಡೇರು ಆಯ್ತಾ ಒಂಜಿ ಎಂಕೆಲ್ಲ ಇಡೀ ಜೀವಮಾನೋಡು ಎಂಕೆಲ್ಲ ಒಂಜಿ ಖುಷಿನ ಪಂಡ್ರೆ ಸಾಧ್ಯಜಿ ಎಂಕೆಲ್ಲ ಕೈಟ್ ಆ ಅಪ್ಪೆ ಈತ ಎಡ್ಡೆಡ್ಡೆ ಕಾರ್ಯ ಮಲ್ತಿ ಗೆತ್ತೊಂದೇರು ಪನ್ಪಿಚ್ಚಿತ್ತಿನ ಒಂಜಿ ಖುಷಿ ಉಲಾಡ್ ಅವು ಸದಾ ಉಪ್ಪು ಎಂಕೆಲ್ಲ ಇಡೀ ಜೀವಮಾನ ಪರ್ಯಂತ ಮುಟ್ಟು ಸಾರ್ಥ ಕಾಣಿ ಎಂಕೆಲ್ಲ ಜೀವಮಾನ ಅಂಚೆ ಎಂಕೆಲೆಗ ಆಪುಂಡು ರೂಪಯೇ ದೇವಂ ಮಂದಿರೇಭ್ಯಂತರೇ ಬಹಿ ದೇಪತ್ಸಂಪ್ರದಾಯಕಃ ಓಂ ನಾರಾಯಣ ಪರಂಧಾಮ ಜ್ಯೋತಿರೂಪ ಸನಾತನ ಗ್ರಹಣಾರ್ಘ್ಯಂ ಮಯಾ ದತ್ತಂ ಸರ್ವಕಾಮಾರ್ಥಸಿದ್ಧಯೇ ಓಂ ರೂಪೇಣ ಪ್ರಕಾಶಯತೆ ಸದಾ ತಸ್ಮೈ ಪ್ರಕಾಶಮೇ सर्वकामार्थसिद्धये उदाशन महाबाहो शरणं ते प्रगच्छामि देहि मे परमं पदम् नारायण परन्धाम ज्योतिरूपसनातनं सर्वकामार्थसिद्धये जगदादित्यरूपेण तस्मै पवित्रं परमाद्भुतम् अंगन्यासः ओम केशवाय नमः ओम नारायणाय नमः ओम माधवाय नमः ओम गोविंदाय नमः ओम विष्णवे नमः ओम मधुसूदनाय नमः ओम त्रिविक्रमाय नमः ओम वामनाय नमः ओम श्रीधराय नमः ओम ऋषिकेशाय नमः ओम पद्मनाभाय नमः ओम दामोदराय नमः प्राणानायम्यां
ఓం భూః ఓం భువః ఓం శివః ఓం మహః ఓం జనః ఓం తపః ఓం సత్యం ఓం తత్సవితుర్వరేణ్యం భర్గో దేవస్య ధీమహి ధియో యో నః ప్రచోదయాత్ ఓమాపో జ్యోతిరసోమృతం బ్రహ్మ భూర్భువస్వరో భూర్భువస్వరో శుక్లాంబరధరం విష్ణుం శశివర్ణం చతుర్భుజం ప్రసన్నవదనం ధ్యాయేత్ సర్వవిఘ్నోపశాంతయే యస్య ద్విరదవక్త్రాధ్యా పారిషాధ్యా పరశ్యతం విఘ్నో నిఘ్నంత సహతం విశ్వక్సేనం తమాశ్రయే జ్ఞానానందమయం దేవం నిర్మలస్ఫటికాకృతం ఆధారం సర్వవిద్యానాం హయగ్రీవముపాస్మహే దివ్యసూరీణాం షట్కోపాదియోగినాం విశ్వక్సేనం చతుర్బాహుం శంఖచక్రగదాధరం ఆసీనం తర్జనీ హస్తం విశ్వక్సేనం తమాశ్రయే గణపతిగం మవామహే కవిన్ కవీనాముపమశ్రవస్తమం జ్యేష్ఠరాజం బ్రహ్మణాం బ్రహ్మణస్పదాన శృణ్వన్నోతిభిः సేదసాదనం విద్మహే వక్రతుండాయ ధీమహి తన్నో దంతిః ప్రచోదయాత్ విష్ణవే నమః భూతదంజనగిరీశాయ నమః వృషాద్రిపదయే నమః మేరుపుత్రగిరీశాయ నమః ఓం సరస్వామి తడివే నమః ఓం కుమారాయ కల్పసేవ్యాయ నమః ఓం వజ్రదృగ్విషయాయ నమః ఓం సువర్చలాజతన్యస్తయేనాపత్యభరాయ నమః ఓం రామాయ నమః ఓం పద్మనాభాయ నమః ఓం సదావాచుసుదాయ నమః ఓం జక్తవైకుంఠలోకాయ నమః ఓం గిరికుంజి విహారిణే నమః ఓం హరిచందన గోత్రేంద్ర స్వామినే నమః ఓం శంఖారాజన్యనేత్రాబ్జ విసజాయ నమః वरेण्यं भर्गो देवस्य धीमहि धियो यो नः प्रचोदयात् ओम तेन प्रसञ्चयामि ओम गं ग्रहाणाय स्वाहा ओम गं ग्रहाणाय स्वाहा ಒಂಜಿ ಕಾರ್ಣಿಕ ಪನ್ಯಾಂಡ ಈ ಸ್ಥಳಟು ಬತ್ತದು ಊರ್ದಗುಲು ಪರ ಊರ್ದಗುಲು ಏರಳ ಬತ್ತದು ಮನಸ್ಸಾರೆ ಆಗಲು ಒಂಜಿ ಬತ್ತದು ಮೂಲು ಅಪ್ಪ ಎನ್ನ ಕೆಲಸನು ಮಲ್ತು ಕೊರು ಪನ್ಯಗಳು ಇದಮುಟ್ಟ ಕಾಲಿಕೈಟ್ ಪೋತಿಜೆರು
ಎಂಗೆಲ್ಲ ಮುಲ್ಪೊಡ್ದತ್ತು ಡೋಂಬಿಯಲ್ಲಿ ಹಿಡ್ದು ಅಲ್ಪೊಡ್ದು ಮುಲ್ಪೊಡ್ದು ಏತು ದೂರ ಹೊಡ್ದು ಇರುವ 30 ವರ್ಷದಿಂಚಲ ಜನಕ್ಕೂ ಇನಿಕ್ಲ ಈ ಮಂದಿರೋಗ ಬರ್ಪೇರು ಎಂಗೆಲ್ಲ ಪ್ರತಿಯೊಂದು ಫಂಕ್ಷನ್ಗಳ ಅವಾಗೆಲ್ಲ ರೆಕಾರ್ಡ್ 30 ವರ್ಷದಿಂದ ಪಿರಾಡು ಬೈದಿನಾಗುಲ್ಲ ಇನಿಕಲ ಇಡೇ ಬರ್ಪೇರಿ ತಿಂಗಳು ಒಂಜಿ ಪಿಂಗಾರದ ಪಾಲೆನ ಒಂಜಿ ಖರ್ಚಿಯ ದಾದನ ಮಲ್ತು ಕೊರೊಂದುಲ್ಲೇರು ಅಗಳು ಆತು ಮಲ್ಪೊಡಾಂಡ ಈ ಜಾಗೋಟು ಈತ ಕಲೆ ಉಂಡು ಎರ್ನಲ ಮೂಲು ಕೈ ಖಾಲಿ ಬಂದು ಪೋತುಜಿ ನೆಟ್ಟು ಮಲ್ಪು ನೆಟ್ಟು ಎಂಕಲ್ಲ ಈ ಸಂಗೋಡಿತ್ತಿನ ಈ ಎಂಕಲ್ನ ಮುಂದೆಟ್ಟಿತ್ತಿನ ಕಮಿಟಿ ಮೆಂಬರ್ನಗುಲ್ಲ ಪೂರ ಒಂಜಿ ಎಂಕಲ್ಲೇ ಪೂರ ಸಹಾಯ ಮಲ್ಪೇರು ಅಂಚನೆ ಆನಿದ ದಿನೋಟು ನಿತ್ಯಾನಂದೇವರ ಪಂತೇರು ಒಂಜೆತ್ತಡ ಒಂಜಿ ದಿನ ಒಂದು ಸ್ಥಳ ಭಾರೀ ಮಲ್ಲ ಜಾಗ ಆಪಡೊಂದು ಇನಿಕ್ ಅರ್ನ ಪಂತಿನ ಪಾತೆರಳು ಸತ್ಯವಾದ ಆವೊಂದುಂಡು ಪಂಡದ ಎಂಕಲೆಗಿತ್ತ ಭಾಸ ಆವೊಂದುಂಟು ಈ ಸರ್ತಿದ ಶ್ರೀನಿವಾಸ ಕಲ್ಯಾಣಗು ಎಂಕಲ್ನ ದಾನಿ ಆಯಿಂಚಿತ್ತಿನ ಮಹಾದಾನಿ ಹರೀಶ್ ಪದ್ಮ ಕೋಟ್ಯನ್ನಗಳು ಕೋಟ್ಯನ್ ಮೆನ್ಸ್ವೇರ್ದ ಅಗಳು ಈ ಸರ್ತಿಗಲ್ಲಿಗೆ ಭಾರಿ ತುಂಬು ಹೃದಯಡು ಈ ಸ್ಥಳಕ್ಕೂ ಎನ್ನಿನ ಖರ್ಚಿನ ಕೊರ್ದು ಎಂಕುಲಿ ಎನ್ನಂದಿನ ಲೆಕ್ಕ ಅಗಳು ಪೂಜೆ ಮಲ್ಪಾದು ಈ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಅಗಳು ಮಹಾದಾನಿನಗಳು ಎದುರು ಬರ್ತದು ಭಾರಿ ಎಡ್ಡೆ ರೀತಿ ಮಲ್ಪಾದೇರು ಅಗಲೆಗಳ ದೇವರು ಈ ಕುಲ್ದಿನ ಅಪ್ಪೆ ನನ್ನ ಮಿತ್ತುಗಳ ಆಯುರಾರೋಗ್ಯ ಅಂಚೆನಾಗಲಿ ಎಡ್ಡೆ ರೀತಿ ಕಾಪಾಡೋಡು ಬಂದ ಎಂಗುಲು ಪತ್ತಪ್ಪೆ ಜೋಕುಲು ಮುಲ್ತ ಕಮಿಟಿದಗುಲು ಪೂರ ಒಟ್ಟಾದು ವಾಡಿದ ಪೂರಗುಲ್ಲ ಒಟ್ಟಾದು ಎಂಗುಲು ಅರೆ ನನ್ನ ದಿನ ಉತ್ತರ ಅಭಿವೃದ್ಧಿ ಮಲ್ತುಕೊಂಡದು ಎಂಕಲ್ನ ಅಪ್ಪನೆದುರು ಎಂಗುಲು ನಕ್ಕೊಂಡು ಈಗ ಪಂಚೆ ಶೆಲ್ಲೆ ಹಿಡ್ಕೊಂಡಿದ್ದಾರಲ್ಲ ಅವರು ಹುಡುಗಿ ಕಡೆಯವರು, ಅಂದರೆ ಹುಡುಗನಿಗೆ ವಸ್ತ್ರದಾನ ಕೊಡ್ತಕ್ಕಂಥದ್ದು. ಹಾಗಾಗಿ ಯಾವುದೇ ವಿವಾಹ ವೇದಿಕೆಗಳಿಗೆ ಹೋದರೆ ಇವತ್ತು ನಾವು ನೋಡ್ತೀವಿ ಮದುವೆ ಮಂಟಪದಲ್ಲಿ ಹುಡುಗನ ಕಡೆಯವರಂದರೆ ಸ್ವಲ್ಪ ಗ್ರೇಟ್, ಹುಡುಗಿ ಕಡೆಯವರಂದರೆ ಸ್ವಲ್ಪ ಕಡಿಮೆ ಅಂತ ಭಾವನೆ ಬರುತ್ತೆ. ತಪ್ಪು. ಯಾಕೆಂದರೆ ಒಂದು ಹುಡುಗಿ ಒಪ್ಕೊಂಡ್ರೆ ಸುಸೂತ್ರವಾಗಿರ್ತಕ್ಕಂಥ ಮದುವೆ. ಫಲತಾಂಬೂಲ ಯಾರು ಕೊಡಬೇಕು ಮೊದಲು ಅಂದರೆ ಹುಡುಗಿ ಕಡೆಯವರೇ ಕೊಡಬೇಕು. ಹುಡುಗಿ ಒಪ್ಕೊಂಡ್ರೆ ಮಾತ್ರ ಸುಸೂತ್ರವಾದಂತಹ ಮದುವೆ. ಹಾಗಾಗಿ ಮೊದಲು ಹುಡುಗಿ ಕಡೆಯವರು, ಲಕ್ಷ್ಮೀ ಕಡೆಯವರು ವಿಷ್ಣುವಿಗೆ ಕೊಡ್ತಾ ಇದ್ದಾರೆ ವಸ್ತ್ರವನ್ನು. ಹೇಳಿ ನೀವು ಲಕ್ಷ್ಮೀ ಕಡೆಯವರು. ವಾಚ ದತ್ತ ಮಯಾ ದೇವೀಂ ತ್ವಯಾ ದೇವತ್ವಂ ಸ್ವೀಕೃತ ತ್ವಯಾ ಅಂದರೆ ಹೇಳ್ತಾ ಇದ್ದೀವಿ. ವಾಚಾದತ್ತ ಮಾತು ಕೊಡ್ತಾ ಇದ್ದೀವಿ. ಏನಂತ? ನಮ್ಮ ಮನೆಯಲ್ಲಿರ್ತಕ್ಕಂತಹ ಪದ್ಮಾವತಿ ದೇವಿಯನ್ನು ನಿಮ್ಮ ಮನೆಯಲ್ಲಿರ್ತಕ್ಕಂತಹ ಶ್ರೀನಿವಾಸನಿಗೋಸ್ಕರ ಕೊಟ್ಟು ವಿವಾಹ ಮಾಡಿಕೊಡ್ತೀವಿ ಅಂತೇಳಿ ಮಾತು ಕೊಡ್ತಾ ಇದ್ದಾರೆ. ಹಾಗಾಗಿ ಅರ್ಶನ ಅವರು ಒಬ್ರಿಗೊಬ್ರು ಸಿಹಿ ತಿನ್ನಿಸ್ಕೊಳ್ಳೋದು, ಮಂಗಳವಾದ್ಯ ಆಗಲಿ. ಈಗ ಬೀಗರು ಮಾತುಕತೆ ಮಾಡ್ಕೊಂಡಿದ್ದಾರೆ, ಹಾಗಾಗಿ ಸಿಹಿ ಪದಾರ್ಥವನ್ನು ಹಂಚ್ಕೊಳ್ತಾ ಇದ್ದಾರೆ ಒಬ್ರಿಗೊಬ್ರು.
ದತ್ತ ಜಗದಂಬ ದೇವಸ್ಥಾನ ಬ್ಯಾಪ್ಟಿಸ್ಟವಾಡಿ ಅಂದರೆ ಇಷ್ಟದ ಈ ವರ್ಷ ಎಂಕಲ್ನ 55ನೇ ವರ್ಷದ ವಾರ್ಷಿಕೋತ್ಸವನು ಒಂದು ವಿಶಿಷ್ಟ ರೀತಿಯಲ್ಲಿ ಮಲ್ಪಡು ಬಂಡದು ಸುರುಟು 7 ದಿನದ ಅಹೋರಾತ್ರಿ 24 ಗಂಟೆದ ನಿರಂತರ ಅಖಂಡ ಭಜನೆನ ಒಂದು ವಿಶೇಷವಾದ ಆಯೋಜನೆ ಮಲ್ತಿತ್ತ. ಆ ಕಾರ್ಯಕ್ರಮಗಳ ಸಾವಿರಾರು ಭಕ್ತರು ಬರ್ತಿದ್ದು ನಿರಂತರ 7 ದಿನ ಪಗಲು ರಾತ್ರಿಡು ಅಗಲಿಗೆ ಉಪಹಾರ ಭೋಜನದ ವ್ಯವಸ್ಥೆದ ಒಟ್ಟಿಗೂ ಭಾರಿ ಒಂಜಿ ವಿಜೃಂಭಣೆ ನಡತಂಡು. ಅಂಚನೆ ಮುರಾಣಿ 27ನೇ ತಾರೀಕಿಗೆ ಈ ಅಂಧೇರಿದ ಈಸ್ಟಡ್ ಪ್ರಥಮ ಬಾರಿಗೆ ಶ್ರೀನಿವಾಸ ಕಲ್ಯಾಣೋತ್ಸವದ ಕಾರ್ಯಕ್ರಮಲ ಈ ಕ್ಷೇತ್ರಡಾಂಡ್ ಸಾಧಾರಣ ಒಂದು 25 ವರ್ಷ ಚರಿತ್ರೆ ಇತ್ತಿನಂಚಿನ ಈ ದೇವಸ್ಥಾನ ಒಂಜಿ ಕಾಲೋಡು ನಮ್ಮನ ಹಿರಿಯರು ಒಂದೊಂದು ಭಜನಾ ಮಂಡಳಿಯಾದ ಮೂಲ ಭಜನೆ ಮಲ್ತೊಂದು ಇತ್ತಂಥ ಸಂದರ್ಭಡು ನಿತ್ಯಾನಂದ ಸ್ವಾಮಿಲ್ನ ಅನುಗ್ರಹಡು ಏನೇನಿಕಲು ಫಡದೀದ ಭುಜ ಮಲ್ಪಲೆ ಆಣ ಒಂಜಿ ದಿನ ಈ ಕ್ಷೇತ್ರ ಭಾರಿ ಮಲ್ಲ ಧಾರ್ಮಿಕ ಕ್ಷೇತ್ರವಾದ ನಮ್ಮ ಊರದ ಕಲೆಗೆ ಪರಿಸರದ ಕಲೆಗೆ ದೇವರ ಅನುಗ್ರಹ ಮಲ್ಪನಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ಆಪಣೊಂದು ಪಂದಿತ್ಯರಿಗೆ. ಆ ಪ್ರಕಾರ ಭಾರಿ ಸಂತೋಷದ ವಿಷಯ ಪಂಡ ಒಂದು ದೇವಸ್ಥಾನ ಅಭಿವೃದ್ಧಿ ಆ ಒಂದು ಭಕ್ತಾದಿಲು ಹೆಚ್ಚೊಂದು ಬರ್ತದೆ. ಅಶ್ವ ವರ್ಷದ ಒಂಜಿ ಬಾಮಲ್ಲ ಕಾರ್ಯಕ್ರಮ ಎಂಗುಲು ಷಡ್ಯಬ್ದಿ ಈ ದೇವಸ್ಥಾನಡು ವಿಜೃಂಭಣೆ ಮಲ್ತ ಆ ಒಂಜಿ ಶೋಭಾಯಾತ್ರೆ ಸಾಧಾರಣ 5,000-10,000 ಜನ ಮುಟ್ಟ ಶೋಭಾಯಾತ್ರೆಯ ಭಾಗವಹಿಸೋದು. 5 ದಿನ ಈ ಕ್ಷೇತ್ರನು ನಮ್ಮ ದಕ್ಷಿಣ ಕನ್ನಡದ ಸಾಧಾರಣ 100 ವರ್ಷದ ದುಂಬು ಹೆಂಚೆ ಇತ್ತಂಡು ಆ ರೀತಿಯ ಕ್ಷೇತ್ರದಲ್ಲಿ ಪರಿವರ್ತನೆ ಮಲ್ತದೆ. ಊರದ ಪೂರ ದೈವ ದೇವಸ್ಥಾನ ಪರಿಕರಲು ಕಂಡ ಗದ್ದೆ ಕೈಕಂಜಿ ದೈವೋಲ್ಲಸ್ಥಾನ ನಾಗಸ್ಥಾನ ಪೂರ ಮಲ್ತದೆ. ಮಾತ್ಯರ ಮುಂಬಾಡಿತನ ಪೂರ ಬೇತೆ ಬೇತೆ ಕ್ಷೇತ್ರದ ಬೇತೆ ಬೇತೆ ಜಾತಿದ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪೂರ ಪದಾಧಿಕಾರಿಗಳು ಬರ್ತದೆ. 5 ದಿನ ಸಾಧಾರಣ ಒಂಜಿ ಎನ್ನ ಪ್ರಕಾರ ಯಾನು ಐತ ಗೌರವಾಧ್ಯಕ್ಷ ಬೊಕ್ಕ ಸಲಗಾರದಿತ್ತೆ ನಿರಂತರವಾದ ಮಕ್ಕಳೊಟ್ಟಿಗೂ ಸೇರೊಂದಿತ್ತೆ. ಯಾನು ತೂತನ ಪ್ರಕಾರ ಒಂಜಿ 5 ದಿನ 15,000-20,000 ಜನ ಭಕ್ತಾದಿಲು ಬತ್ತದ ಮೂಲ ಪ್ರಸಾದಕ್ಕೆ ತಂದು ದೇವರ ಅನುಗ್ರಹ ಬತ್ತಂದು ಬೋತೀರು. ಈ 5 ದಿನಲ ಕಾಣ ಜನಗಳಿಗೆ ಉಪಹಾರ, ಮಧ್ಯಾಹ್ನ ಉಣಸ್ಸು, ಬಯ್ಯದ ಉಪಹಾರ, ರಾತ್ರಿದ ಉಣಸ್ಸು, ನಿರಂತರವಾದ ಅನ್ನ ಸಂತರ್ಪಣೆ. ಯಾನೆಲ್ಲ ಕರಿನ ಒಂಜಿ 25 ವರ್ಷ ಈ ದೇವಸ್ಥಾನಗೂ ನವರಾತ್ರಿ ನಡತುಂದುಂಡು ವರ್ಮ ದಿನ ನಿರಂತರವಾದ ಅಹೋರಾತ್ರಿ ಭಜನೆ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಈ ದೇವಸ್ಥಾನಡು ದೈವಿಕ ವಾಹಿನಂಚಿನ ಸಾಂಸ್ಕೃತಿಕ ವಾಹಿನಂಚಿನ ಅಂಜನೆ ಸಾಮಾಜಿಕ ಚಟುವಟಿಕೆ ಕೂಡ ದಯಮಂಡ ಕೆಲವು ದೇವಸ್ಥಾನಗಳು ದೇವರ ಪೂಜೆ ಹಾಕೊಂಡು ಅನ್ನ ಸಂತರ್ಪಣೆ ಹಾಕೊಂಡು ದಾನ ಧರ್ಮ ಹಾಕೊಂಡು ಐತ ನಡುಟ್ಟು ಮೂಲ ಎಡ್ಡೆ ರೀತಿಯ ಸಾಮಾಜಿಕ ಸೇವೆಲ್ಲ ಹಾಕೊಂಡು ಕ್ಯಾನ್ಸರ್ ಪೇಷಂಟ್ನಗಳಿಗೆ ದೀನ ದಲಿತರನಗಳಿಗೆ ಆಶ್ರಯ ಒಂದೆಟ್ಟು ಅನಾಥಾಶ್ರಮದ ಕಲೆಗೆ ವೃದ್ಧಾಶ್ರಮದ ಕಲೆಗೆ ಮೂಲ ಪೂರ ಬ್ಲಡ್ ಡೊನೇಷನ್ ಕ್ಯಾನ್ಸರ್ ಪೇಷಂಟ್ನಗಳಿಗೆ ಪೂರ ಮೂಲು ಪರಿಕರನ್ನು ಬರೋ ಸಂಗ್ರಹಣೆ ಮಲ್ತದೆ, ಧನ ಸಂಗ್ರಹಣೆ ಮಲ್ತದೆ, ಧನ ಸಹಾಯ ಮಲ್ಪೇರು, ವಿದ್ಯಾರ್ಜನೆಗೆ ಧನ ಸಹಾಯ ಮಲ್ಪೇರು, ಸಾಂಸ್ಕೃತಿಕ ಚಟುವಟಿಕೆಗಳಿಗೆ ಧನ ಸಹಾಯ ಮಲ್ಪೇರು. ಅಂಚಾದ ಈ ಕ್ಷೇತ್ರ ಒಂಜಿ ಪವಿತ್ರ ಕ್ಷೇತ್ರ ಮಾತ್ರವತ್ತ ಸಾಮಾಜಿಕ ಕಳಕಳಿ ಎತ್ತಿನ ಒಂಜಿ ಸಾಮಾಜಿಕ ಚಿಂತನದ ಕೆಲಸ ಮಲ್ಪನಂಚಿನ ಒಂಜಿ ಧಾರ್ಮಿಕ ಕ್ಷೇತ್ರ ಅದು ಬೆಲೆಯೊಂದುಂಟು. ಇಂಜಿನ ಕ್ಷೇತ್ರ ಇನಿ 55ನೇ ವರ್ಷದ ಬಗ ಪೇಜಾವರ ಮಠದ ಸ್ವಾಮಿಲು ಬರ್ತದೆ. ಆ 5 ದಿನದ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತದೆ. ಮುಲ್ತ ಪರಿಸರವನ್ನು ತೂದು ಮುಲ್ತ ಇತ್ತನ ಆ ವೈಬ್ರೇಷನ್ ಧನಾತ್ಮಕವಾದ ವೈಬ್ರೇಷನ್ನು ತೂದು ಆರಾರನ ಭಾಷಣ ಬಂದಿತ್ತೇವೆ. ಒಂದು ಕೇವಲ ಒಂಜಿ ದೇವಸ್ಥಾನ ಆತು, ಭಕ್ತಾದಿಲ ಕೇಂದ್ರ ಆತು, ಒಂದೊಂಜಿ ಧಾರ್ಮಿಕ ಕ್ಷೇತ್ರ ಆತಂಡು ಅಂಚಾದ ಇನ್ನಿಡಿದ ಬಕ್ಕ ಒಂದನ್ನು ಶ್ರೀ ಕ್ಷೇತ್ರ ದತ್ತ ಜಗದಾಂಬ ದೇವಸ್ಥಾನದ ಲೆಪ್ಪುಲೆ ಬಂಡದು ಆರು ಪಂತೀರು ಅವಂಚ ಪ್ರಗತಿ ಆದ ಇತ್ತ 55ನೇ ವರ್ಷಡು ಮಹಾಮಲ್ಲ ವಿಜೃಂಭಣೆ ಎಂಕಲ್ನ ಶೋಭಾಯಾತ್ರೆ ಅಂಚನೆ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಸಾಧಾರಣ ಒಂಜಿ 4,000 ಜನ ಒಂದಕ್ಕೆ ಶೋಭಾಯಾತ್ರೆಗಳ ಬೈದರೆ ಅಂಜನೆ ಭಕ್ತಾದಿಗಳಿಗೆ ಕುಂತರ ಜಾಗಿತ್ತಜಿ ಮಾರ್ಗೋಡ್ದು ಬರ್ತದೆ 4 ಪರಿಸರ ಉಡ್ಲ ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟಾಕಲಿಗೆ ಉಣಸು ತಿಂಡಿ ಅನ್ನ ಸಂತರ್ಪಣೆ 4,000 ಅನ್ನ ಸಂತರ್ಪಣೆ ಆತಂಡು ಭಕ್ತಾದಿಲು ಬರ್ತದೆ. ಎಂಕಲಿಗೆ ಸಂತೋಷದ ವಿಷಯ ಎಂಜನ ಬಂಡ ಬೈದಿನ ಪೂರ ಭಕ್ತಾದಿಲು ಇನಿಕ್ಕಿಲ ಪನೊಂದುಲ್ಲೆರು ಎಂಕಲ್ನ ಜೀವನ ಸಾರ್ಥಕ ಅಂಡು ಎಂಕಲ್ನ ಈ ಜಲ್ಮೋಡಿ ಎಂಕಲಿಗೆ ಇಂಜಿನ ತೂವರ ಸಾಧ್ಯ ಇಜ್ಜಿ ಮಲ್ಪರ ಸಾಧ್ಯ ಇಜ್ಜಿ ಐನು ಈ ಕ್ಷೇತ್ರ ನಿಕ್ಕಲು ಮಲ್ಪಾದ ಧ್ವಜಾಯರು ಎಂಕಲ್ನ ಪೂರ ಜೀವನ ಸಾರ್ಥಕ ಅಂದು ಕಣ್ಣಾರ ತುಯ್ಯ ಅಂದು ಯಾನ್ಲ ಐಟ್ ಸಹಭಾಗಿಯಾದ ಗೌರವಾಧ್ಯಕ್ಷ ಆದ
ಎನ್ನೆಲ್ಲ ಪುಣ್ಯ ಪಂಡ ಯಾನ ಬರಿಟ್ಟು ಬತ್ತ ಸೇರುಂಡೆ ಮೂಲ ಬತ್ತ ಪೂಜೆ ಪುರಸ್ಕಾರ ಮಲ್ತೊಂದಿತ್ತೆ ದಾದನ ಮಕ್ಕಳಿಗೆ ಒಂಜಿ ಎನ್ನ ಮಿತ್ತ ಗೌರವನ ಪ್ರೀತಿಯ ಅಥವಾ ದೇವರ ಒಂಜಿ ಮನಸ್ಸನ್ನು ಗೊತ್ತಿಜ್ಜಿ ಮಕ್ಕಳನ್ನ ಎನ್ನ ಇಲ್ಲಡೆ ಬತ್ತದ ಏನನ್ನು ಒಯ್ತದ ಕಟ್ಟಬಾರ್ದು ದೇವರನ ಸೇವೆಗೆ ಸೇರ್ಸಾ ಬಂದಿರು ಆ ನಿಂಗೆ ಸಂತೋಷದ ವಿಷಯ ಪಂಡ ಯಾನು ಮುಂಬೈಡ್ ಸಾಧಾರಣ ನಿಖಿಲಗಿಲ್ಲ ಗೊತ್ತಿತ್ತಿನ ಪ್ರಕಾರ ಹೆಚ್ಚಿನ ಸಂಘ ಸಂಸ್ಥೆಯಲ್ಲಿ ಯಾನ ಅಧ್ಯಕ್ಷನ ಕಾರ್ಯಕಾರಿ ಸಮಿತಿದ ದಿಪ್ಪೆ ಆಂಡ ಮೂಲು ಯಾನು ಇತ್ತಿನ ಪೂರ ಒಂದು ಪ್ರಾಮಾಣಿಕವಾದ ಬಂದೊಂದಿಲ್ಲ ದೇವರ ಸನ್ನಿಧಾನಡು ಯಾನು ವಾವ ಸಂಘ ಸಂಸ್ಥೆಗಳು ಸೇರೊಂದೆ ಐಕ್ ಭಿನ್ನమైన ಒಂದೊಂದು ಸಂಸ್ಥೆ ಈ ಒಂಜಿ ಸಂಸ್ಥೆ ಮಾತ್ರ ಯಾನು ತುಯಿನಿ ಕೇವಲ ಮೂಲಿತನ ಕಾರ್ಯಕರ್ತರಿಗೆ ಸೇವೆ ಮಲ್ಪನ ಕೆಲಸ ಮಲ್ಪನ ಮನ ಸತ್ತಂದೆ ಅಕಲಿಗೆ ಹೋಗುವೆ ಹುದ್ದೆ ಬೊಡ್ಚಿ ಪುದರ್ ಬೊಡ್ಚಿ ಪ್ರತಿಷ್ಠೆ ಬೊಡ್ಚಿ ದಾಲ ಬೊಡ್ಚಿ ಕೇವಲ ನಿರಂತರ ಸಮಾಜ ಸೇವೆ ದೇವರ ಸೇವೆ ಯಾನ್ಲ ದೇವರ ಪ್ರಾರ್ಥನೆ ಮಲ್ತೊಂಡೆ ಇಂಚಿನ ಕುಲು ತಿಕ್ಕುನೇ ಭಾರಿ ಮಂಗ ಇಂಚಿನ ಕ್ಷೇತ್ರ ತಿಕ್ಕುನ ಭಾರಿ ಮಂಗ ಓಲು ಪೋಂಡಲ ಜನಕ್ಕುಲು ಕುರ್ಚಿಗಾತ್ರ ಅಧಿಕಾರಗಾತ್ರ ಪ್ರತಿಷ್ಠೆಗಾತ್ರ ಪ್ರಯತ್ನ ಮಲ್ಪನಗ ಮೂಲೊಂಜಿ ನಿರಂತರ ಸೇವೆ ಮಲ್ಪನೊಟ್ಟಿಗೆ ಯಾನ್ಲ ಸೇರೊಂದು ಎಂಗ್ಲವು ಭಾಗ್ಯ ದಿಕ್ಕಿದ್ದಾರೆ ಬಂಡ ಸತ್ಸಂಗ ನಮ್ಮನ ಜೀವನವನ್ನು ಎಡ್ಡೆ ಮಲ್ಪುಂಡಿಗೆ ಅಂಚ ದೇವರೇ ಎಡ್ಡೆ ಜನಕ್ಕೂ ನಮ್ಮನ್ನ ಕೈತಲ್ಲ ಬಂದಾಗ ನಮ್ಮನ ಅಕಲ್ನೊಟ್ಟಿಗೂ ಸೇರೊಂದು ಎಡ್ಡೆ ಕೆಲಸ ಮಲ್ಪಡು ಅಂಚ ಅದು ಅಕಲ್ನೊಟ್ಟಿಗೂ ಸೇರೊಂದು ಯಾನ್ಲವರಿ ಸೇವೆಕಾದ ತತ್ತ ಜಗದಮ್ಮನ ಮೂಲ ಸೇವೆ ಮಲ್ತೊಂದುಲ್ಲೆ ಸಂತೋಷದ ವಿಷಯ ಬಣ್ಣ ಮುರಣಿ ಮೂಜಿ ಗಂಟೆಗೆ ಎಂಕಲ್ನ ಶೋಭಾಯಾತ್ರೆ ಶುರು ಆಗ್ತದೆ 5 ಗಂಟೆಗೆ ಬ್ಯಾಂಗ್ಳೂರು ಬರ್ತನ ಬ್ರಾಹ್ಮಣರು ಭಾರಿ ಒಂದು ಎಡ್ಡೆ ಮನಸ್ಸುಡು ಪಂಡ ಅಕಲ್ನ ಕೆಲವರು ಕಾಸುಗಾತ್ರ ಪೂಜೆ ಮಲ್ಪೇರು ಅಕಲೆ ದುಡ್ಡು ಕೊರ್ಪೇರು ಅಂತ ಪೂಜೆ ಮಲ್ಪೇರು ಅಥವಾ ಅಕಲೆ ದಕ್ಷಿಣ ಕೊರ್ಪೇರು ಅಂತ ಪೂಜೆ ಮಲ್ಪೇರು ಆಂಡ ಮಗುಲು ಮಲ್ಪನ ಪೂಜೆ ಬಂದಾಗ ಮನಪೂರ್ವಕ ಭಕ್ತಿಡು ಶ್ರದ್ಧೆಡು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಮಲ್ಪನಾಗ ಎಂಕಲೆಗಳೈಟ ಕುಲುದುನಕಲೆಗೆ ಭಾವನೆ ಬರೋದಿತ್ತು ಶ್ರೀನಿವಾಸ ದೇವರ ಪ್ರತ್ಯಕ್ಷ ಆದ ಎಂಕಲೆ ದರ್ಶನ ಕೊರೊಂದಿಲ್ಲರ ಅಂದ ಅಂಚೆ ಅದು ಭಾರಿ ಒಂಜಿ ಎಡ್ಡೆ ರೀತಿಡು ಪವಿತ್ರ ರೀತಿಡು 5 ಗಂಟೆಗೆ ಶುರುವಾತನ 9 ಗಂಟೆ ಮುಟ್ಟ ಸೇರಿದ 3-4 ಜನಕ್ಕುಲು ಒರಿಲ ಲಕ್ಕಂದೆ ಇವನು ಉಣಸದ ವ್ಯವಸ್ಥೆ ಇತ್ತಂಡೆ ನಾಷ್ಟದ ವ್ಯವಸ್ಥೆ ಇತ್ತಂಡು ವೈಕಲ ಲಕ್ಕಂದೆ ತಲ್ಲೀನರಾದ ಆ ಕಲ್ಯಾಣೋತ್ಸವವನ್ನು ತೂದು ದೇವರನ್ನ ಪ್ರಸಾದನ ಪಡೆದಂದು ಅಕಲನಲ್ಲ ಜೀವನ ಸಾರ್ಥಕ ಮಲ್ದನಕಲಲ್ಲ ಜೀವನ ಸಾರ್ಥಕ ಈ ಕ್ಷೇತ್ರದಲ್ಲ ಒಂಜಿ ಪುದರ್ ಒರಿಪಾದ ಕೊಡ್ತಂಡು ಒಂದು ಮಾತ ಅಪ್ಪನ ಗಣಪತಿನ ದತ್ತಾತ್ರೇಯ ಸ್ವಾಮಿನ ಅಂಚನೆ ಮೂಲ ಮಲ್ಪನ ಜನಕುಲ ಮನ್ಬೇರತ್ತ ಜನಕಲ್ನ ಮನಸ್ಸಿತ್ತ ಲೆಕ್ಕ ಕ್ಷೇತ್ರ ಅಂದ ಜನಕಲ್ನ ಮನಸ್ಸಲ್ಲ ಮೂಲು ಬತ್ತನ ಕೆಲವು ಬೇತೆ ಸಂಘ ಸಂಸ್ಥದ ಮಲಮಲ್ಲ ಪ್ರತಿಷ್ಠಿತ ವ್ಯಕ್ತಿಗಳು ಬಂಡಿರು ಮುಲ್ತ ಜನಕುಲು ಮುಲ್ತ ಒಂಜಿ ಪುಂಜೋಲು ಒಂಜಿ ಬೆನ್ಪುನ ಜನಕುಲು ಒಂಜಿ ಬೆನ್ಪುನ ನಗ ಊರುಡು ಮಲಮಲ್ಲ ದೇವಸ್ಥಾನಗೂ ದಿನರಾತ್ರಿ ಜನಕುಲು ಇಂಜ ಬೆನ್ಪೇರು ಆ ರೀತಿಯ ವಾತಾವರಣ ಸೃಷ್ಟಿ ಆತನಿಗೆ ತೂರ ಬಾರಿ ಖುಷಿ ಆನಂದ ಅಂಚಾದ ಒಂಜಿ ಸಾರ್ಥಕವೈನ ಮನೋಭಾವನೆ ಎಂಗಲ್ನ ಕೆಲಸ ಯಶಸ್ವಿ ಆಂಡ್ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಯಶಸ್ವಿ ಆಂಡ್ ಜನಕುಲಿಗೆ ಖುಷಿ ಪಡೆಯರು ದೇವರೇ ಕೊಂಚ ಸೇವೆ ಮಲ್ದನ ಅಂಜನೆ ಬೈದನ ಕಲೆಗಲ ಮಲ್ದನ ಪೂಜೆ ಮಲ್ದನ ಬಡನ ಕಲೆಗಲ ಮಸ್ತ್ ತೃಪ್ತಿ ಅಂಚನೆ ಐಟ್ ಸಹಕಾರ ಕೊಡ್ತಾನೆ ಅಂಚಿನ ನಮ್ಮನ ಹರೀಶ್ ಕೋಟಿ ಅಂದ್ರೆ ಆರ್ಲ ಮಸ್ತ್ ಎಂಕಲಿಗೆ ಪ್ರೋತ್ಸಾಹ ಕೊಡ್ತಾರೆ ಆರ್ನ ಪರಿವಾರದಾಗಲಿ ಎಡ್ಡೆ ಪ್ರೋತ್ಸಾಹ ಕೊಡ್ತಾರೆ ಆರ್ಲ ಏನಡ ಬಂಡೇರೆ ಇದು ಖರ್ಚೆ ಮಲ್ತದೆ ಎಂಕುಲು ಇದು ಮೆಹನತ್ ಮಲ್ದಾರ ಸಾರ್ಥಕಾಂಡ ಎನ್ನ ಜೀವನ ಸಾರ್ಥಕಾಂಡ ಬಂಡೇರೆ ಸೊ ಅಂಚಿನ ಏರು ಕೆಲಸ ಮಲ್ಪರ ಅಕಲೆಗಳ ಸಾರ್ಥಕಾಂಡ ಎಂಕಲೆಗಳಂಜಿ ಸಾರ್ಥಕ ಮನೋಭಾವನೆ ಅಂಚೆ ಅದು ಸಂತೃಪ್ತವಾಯಿನ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆತಂಡು ಇಂಚಿನ ಕಾರ್ಯಕ್ರಮಗೂ ಸಾರ್ವಜನಿಕರೇ ಬತ್ತದ ಎಂಕಲೆ ಪ್ರೋತ್ಸಾಹ ಕೊರೊಂದು ಈ ಕ್ಷೇತ್ರ ನನಾತ ಖಂಡಿತವಾದ್ಲ ಅಭಿವೃದ್ಧಿ ಆಪುಂಡು ಅಪ್ಪನ ಆಶೀರ್ವಾದ ಮಾತ್ರೆಗಳು ಇಪ್ಪುಂಡು ನಮಗೆ ಮಾತಿರ ದೇವರು ಆಯುರ ಆರೋಗ್ಯ ಐಶ್ವರ್ಯ ಕೊರಡು ಬತ್ತಿನ ಕಲೆಗಳ ಪೋಯಿನ ಕಲೆಲ್ಲ ಈ ಕ್ಷೇತ್ರದ ರೆಡ್ಡಿ ಕೆಲಸ ಆವಡಂದು ದೇವರ ನಟನ್ನು ಆ ಸೇವೆ ಮಲಮನ ಭಾಗ್ಯಲ್ಲ ದೇವರ ಎಂಕೆಲ ಕೊರಡು ಬಂಡದು ಎನ್ನ ಪ್ರಾರ್ಥನೆ ಸಾವಧಾನ ಶ್ರೀಲಕ್ಷ್ಮೀ ಕಮಲಾಲಯ ವಸುಮತಿ ರಾಮ ಜಗದ್ರಕ್ಷಣಿ ಕಲ್ಯಾಣಿ ಸಕಲೇಶ್ವರಿ ಸರಸಿಜ ಭಾಗ್ಯಾನುಸಂಧಾಜಿನಿ ಶೋಭಾಂಗಿ ವಿಮಲೇಶ್ವರಿ ವಿಮಲನೆ ನಾರಾಯಣಿ ಶ್ರೀ ಸತಿ ಭಗವಾನ್ ಪುರಾಣ ಪುರುಷ ಕುರ್ಯಾತ್ ಸದಾ ಮಂಗಲಂ ಸುಲಗ್ನೆ ಸಾವಧಾನ ಮುಹೂರ್ತೆ ಸಾವಧಾನ ಶ್ರೀಲಕ್ಷ್ಮೀ ನಾರಾಯಣ ಧ್ಯಾನ ಸಾವಧಾನ ಶ್ರೀರಂಗೆ ಗರುಡಾಚಲೇಂಜನಗಿರೌ ಸಿಂಹಾಚಲೆ ಮಂದಿರೆ ವೈಕುಂಠೆ ಕನಕಾಚಲೆ ಯದಿಗಿರೌ ನಾರಾಯಣಾಖ್ಯಾಚಲೆ ಲೋಕಾಲೋಕ ಮಹಾಚಲೆ ಜನಿಸಧೌ ಪುಣ್ಯಾಚಲೆ ಸ್ವಾಶ್ರಜ
पायान्ने भगवान् पुराणपुरुषः कुर्यात् सदा मङ्गलम् सुलग्ने सावधान मुहूर्ते सावधान श्रीलक्ष्मीनारायण ध्यान सावधान प्रासादध्वजसौधमण्डप महासौवर्णपीठोल्लसत् प्राकारान्तरहे मलत्तरुजभिर्जाज्वल्यमानो हरिः नित्यं नित्यमहोत्सवं बहुविधं मासं च पक्षोत्सवं पायान्नो भगवान् पुराणपुरुषः कुर्यात् सदा मङ्गलम् सुमुहूर्ते सावधान सुलग्ने सावधान श्रीलक्ष्मीनारायण ध्यान सावधान महासरोरुहागारे 50 कोटि विस्तीर्ण भूमण्डले लक्षयोजन विस्तीर्ण जम्बूद्वीपे सुमेरुनिषदयमकूटैमाजनानां हरिवर्ष किंपुरुषवर्षयोच दक्षिणे सेतुबन्धमलया चलयोरुत्तरे सहस्रयोजन विस्तृते भरतवर्षे भरतखण्डे प्रजापति क्षेत्रे अयोध्या काशी कुरुक्षेत्र गया प्रयाग कांची श्रीरंग श्रीवेंकटाचलादि पुण्यक्षेत्रैः गंगा गौतमी सरजू नर्मदा पुण्यनदीभिश्च विराजिते समभूमध्यरेखाया पूर्वदिग्भागे भूप्रविष्टा षोडशपरिमितस्य 32,000 योजना मूर्तिविस्तारस्य मेरोर्दक्षिणदिग्भागे श्रीभूभुजा वल्लिका संश्लेषणः क्रान्तभीनस्तना भोजपत्रावली लाञ्छितोरस्य श्रीमदादिनारायणस्य सरोजे विराजमानस्य सकल जगदुत्पत्तेः हेतोः परब्रह्मणा नियुक्तस्य भृगुमुलस्य पुलः प्रत्यरिञ्जिरो मरीत्य त्रिदक्षवचिष्टाख्याः नवब्रह्मणः तेषां मध्ये कारणब्रह्मणः ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.